ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತಿರಲ್ಲ ಸೌಖ್ಯನೇ ಏನಂತೂ ಮಸ್ತ್ ಸೌಖ್ಯಲ್ಲ. ಇನ್ನಿ ಒಂಜಿ ಆರ್ಡ್ರ್ ಇತ್ತಂಡು, ಸೊ ಅವೇನ ಪಾರ್ಸಲ್ ಮಾಡ್ಕೊಡು. ಈ ಸ್ಯಾರಿಂಗ್ ಸೆಲೆಕ್ಟ್ ಮಾಡಿರ್ತೇವೆ ಅಂಥದ್ದು. ಈ ಸ್ಯಾರಿಗೆ ಮಸ್ತ್ ರಿಕ್ವೆಸ್ಟ್ ಬೈದನು. ಒಂದು 2-3 ಜನ ಈ ಸ್ಯಾರಿನ ಬುಕ್ ಮಂದೇರು ಅಂಚದು. ಈ ಸ್ಯಾರಿ ನೀವು ಡೆಲಿವರಿ ಕೊರ್ರೊಂಡು ಅಂಚದು ಪ್ಯಾಕ್ ಮಲ್ತೊಂದಿಲ್ಲ. ನಾನೆಲ್ಲ ಸ್ಯಾರಿ ಬೈ ಮಲ್ಪರುಂಡು, ಬೇಗ ಬೇಗ ಬೈ ಮಲ್ಪನೆ. ಸೊ ಇತ್ತೆ ಒಂದು ನೆನ್ಪೋದು ಪಾರ್ಸಲ್ ಮಲ್ಪರುಂಡು ಪೂರ ಪಾರ್ದೆಂದು ಎನ್ನೊಂದಿಲ್ಲ. ಕಾರ್ಡ್, ಥ್ಯಾಂಕ್ ಯು ಕಾರ್ಡ್ ಅಂಚನೆ ಬ್ಯಾಂಗಲ್ಸ್ ಗೀತೆ ಅದು ಪಿತಾಡ್ನಿ ನಾನು. ಸೊ ಪ್ಯಾಕ್ ಆತನೈತೆ ಒಂದು ನೆನ್ಪೋದು ಪೋಸ್ಟ್ ಆಫೀಸಿಗೆ ಡೆಲಿವರಿ ಮಲ್ಪರುಂಡು. ಒಂದು 2-3 ಆರ್ಡ್ರ್ ಬೈದಂಡು. ಸೊ ಬರ್ನಗನೆ ತಡ ಒಂದುಂಡು ಅಂಚಾದ ಡೆಲಿವರಿ ಇಲ್ಲ ನಿಕ್ಲಿಗೆ ತಡ ಒಂದುಂಡು. ಸೊ ಪಾಪ ಸುಮಾರು ಜನ ದುಂಬೆ ಪೇಮೆಂಟ್ ಪೂರ ಮಲ್ದಾರ. ಬಟ್ ನಿಗ್ಲಿಗೆ ಬರ್ಪುನ ಒಂಚೂರು ತಡ ಉಂಡು ನಂದು. ದಯಪ ನಾವು ಅಲ್ಪರ್ದು ಹೆಂಗೆ ಡೆಲಿವರಿ ಅನ್ನೋಕೆ ಲೇಟ್ ಆಗುಂಡು ಅಂಚಾದ ನಿಗ್ಲಿಗೆ ಅವು ಬರ್ನಾಗ ನಲ್ಲ ತಡ ಒಂದುಂಡು. ಸೊ ಒಂಚೂರು ಅಡ್ಜಸ್ಟ್ ಮಲ್ಪುಲೆ ಖಂಡಿತವಾದ ನಿಗಲಿಲ್ಲಡು ಬರ್ಕೊಂಡು ಒಂಥ ಟೈಮ್ ತಗೊಂಡಾತೆ. ನೆಕ್ಸ್ಟ್ ಇತ್ತೆ ಸ್ಯಾರಿನ ಪತ್ತೊಂದಿತ್ತೆ ಪಿದಾಡ್ಲಿ ಡೆಲಿವರಿ ಆಯಿತು. ನೆಕ್ಸ್ಟ್ ಕೊರಿಯರ್ ಹೋಗ್ಕೊಂಡು ಒಂದೇ ಹಾಕ್ಲಿತ್ತೆ ನಾನು ಡೈಲಿ. ಸೊ ಮರಳಿ ಪೂರ ಒಂದು 2-3 ಕೊರ್ದು ಬರುತ್ತೆ. ಒಂದು ಇತ್ತೆ ಬೊಕ್ಕೊಂಜಿ ಆರ್ಡ್ರ್. ಸೊ ಹೋದು ಇತ್ತೆ ಒಂದೇನು ಕೊಡ್ದು ನೆಕ್ಸ್ಟ್ ಇಂಕ ಇಲ್ಲ ಪೋರಂಡು ಶಿರ್ಲಾಲ್ಗೆ. ಸೊ ಹಾಸ್ಕನಾರು ಉಂಡು ಅಂತ ಬ್ಯಾಂಕಿಗೆ ಹೋರಂಡು ಹೋದು ನೆಕ್ಸ್ಟ್ ಏನಕ್ಕೆ ಬ್ಯಾಂಕ್ ಪೋಪ ಎಂಚಿನ ಅಂಚನೆ ಒಂಜಿ ದೂರನ ಪೋರಂಡು ಅವೆಲ್ಲ ನೀವು ಒಟ್ಟಿಗೆ ಶೇರ್ ಮಲ್ಪ ಖಂಡಿತವಾದ ಎಲ್ಲದ ಲಾಗಡ್ ರೈತ ಲಾಗ್ಸ್ ಪೂರ ಮಲ್ಪರೇಟ ಒಂಚೂರು ಟೈಮ್ ಒಂದಿದ್ದು ಅಂತ ಬ್ಯುಸಿ ಇಲ್ಲ ಅಂಚದು ಟೈಮ್ಸ್ ಐನತ್ತಿಗ್ಲಿ ಕ್ವಶನ್ ಆನ್ಸರ್ ಲಾಗ್ ಅವನು ಪೂರ ಅಪ್ಲೋಡ್ ಮಲ್ತೊಂದಿತ್ತಾಗ. ಸೊ ಡೈಲಿ ಲಾಗ್ ಮಲ್ಪ ಟೈಮೇ ಒಂದಿತ್ತೀಚಿ ಅಂಚದು ಲಾಗ್ಸ್ ಪೂರ ಅಪ್ಲೋಡ್ ಮಲ್ತೊಂದಿತ್ತೀಜ ಅಂಡ್. ಸೊ ಇನ್ನೂ ಒಂದು ಟೈಮ್ ಇತ್ತಲ್ಲ ಅಂಚರ್ ನೋಟಕ್ಕೆ ಅಪ್ಲೋಡ್ ಮಾಡಿದೆ. ಸೊ ನೀನಿತ್ತೆ ಬೇಗ ಬೇಗ ಪಾರ್ಸಲ್ ಮಲ್ತದ್ದು ಅಂಚನೆ ಶಿರ್ಲಾಲ್ ಪೋಯಿ ವೈಷ್ಣವಿಕ್ಕಲ್ಲ ಬರತ್ತೆ ಅಂತೇರು. ಸೊ ಅರ್ನೊಟ್ಟಿಗೆ ಹೋದು ಅರೆಗಲ್ಪ ಹಿಂಗೆಲ್ಲ ಫೇಮಸ್ ಒಂದು ₹2 ಪಂಡ ಒಂಜಿ ಅಂಬಡೆಗೆ ₹2 ಅಂಚೆ ಒಂದು ಫೇಮಸ್ ರೀಲ್ಸ್ ಬೈದ ನಿಕಲ್ಲ ತೂದಿಪ್ಪರು ಇನ್ಸ್ಟಾಗ್ರಾಮ್ಡ್ ಅಲ್ಪ ಅರೆಗೆ ಅಂಬಡೆ ತಿನ್ನೋದಕ್ಕೆ ಶೋಕ್ ಇಟ್ಕೊಂಡು ₹10 5 ಪೀಸ್ ಕೊಡ್ತೀರು. ಟೇಸ್ಟ್ಲ ಸಕ್ಕ ತಿಕ್ಕೊಂಡು ಅಂಚದ ಶಿರ್ಲಾಲ್ದಾಗ ಏರ್ ಮತ್ತು ತಿಂತಾರೆ ಅಂಚನೆ ಅಂಡರ್ ಶಿರ್ಲಾಲ್ ಕೆರ್ವಾಶೆ ಅಜೆಕಾರ್ ಏರ್ಲಾದಿಪ್ಪು ಈ ಕಾರ್ಲ ಸೈಡ್ದಾಗ ಏರ್ಲ ತಿಂದಿಪ್ಪುವರು ವರಾಂಡಲ ಅಡೆಪೋಂಡು ಶಿರ್ಲಾಲ್ಗೆ ಬ್ಯಾಂಕ್ದ ಅಪೋಸಿಟ್ ಏರಂಡಲ ತಿಂದಿತ್ತನ ಹೆಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಏರ್ಲ ನಲ್ಲ ಟೇಸ್ಟ್ ಮಂಜಾರ ಹೋದು ಖಂಡಿತವಾದ ಶೇರ್ ಮಲ್ಪಲೆ ಅಂತ ತಿನ್ನಲೆ ಮಸ್ತ್ ಎಡ್ಡೆಪ್ಪನು. ಸೊ ಇದು ಪಿದಾಡ್ಗ ಲೇಟ್ ಆ್ಯಂಡ್ ಮಸ್ತ್ ಅಂತ ಅದು. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಸೊ 2-3 ಆರ್ಡ್ರನ್ನ ಮರಣಿಪುರ ಕೊರ್ದು ಬೈದೆ. ಸೊ ಲಾಗ್ ಮಲ್ಪರ ಹೊಂದಿತ್ತೀಜಿ ಅಂಚೆಲ್ಲ ಲಾಗ್ ಮಲ್ದಿಜ್ಜಿ. ಸೊ ಇನ್ನಿ ಆ ಲಾಗ್ ಮಲ್ತೊಂದುಲ್ಲ ಸಪೋರ್ಟ್ ಎಡ್ಡೆ ಸಿಕ್ಕೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಮಾತೆರಡಲ್ಲ ಅಂಚನೆ ಸ್ಟಾಕ್ಸ್ ಮತ್ತು ಬರೋಂಡು ಸ್ಟಾಕ್ಸ್ ಮತ್ತು ಬತ್ತಿ ಬೊಕ್ಕನ ಇಲ್ಲಿಗೆ ಎಡ್ಡೆ ಕಲೆಕ್ಷನ್ ಅಂತ ಚಪ್ಪವೆ ಸದ್ಯಗೆ ಓಲಾ ಕಲೆಕ್ಷನ್ ಇತ್ತೆ ಇಜ್ಜಿ ಅಂಚದು ಅಂತ ಎಲ್ಲ ಸೈಲೆಂಟ್ ಆಗ್ತದೆ. ಬಂಡ ಕಲೆಕ್ಷನ್ಸ್ ಇಪ್ಪಂದ್ರೆ ನಿಕ್ಲೆಗ್ಲ ಪರ್ಚೇಸ್ ಮಲ್ಪರ ಬಂಗ ಹಾಕೊಂಡು ಖಾಲಿ ಫೋಟೋಸ್ ತೂಜು ಜಡ್ಜ್ ಮಲ್ಪರ ಹಾಪುಜಿ ಸ್ಯಾರಿದ ಅಂಚದು ಎಲ್ಲ ಒಂದು ವೆಯ್ಟ್ ಮಾಡ್ತೊಂದಿಲ್ಲ. ಖಂಡಿತ ನೀವು ವೆಯ್ಟ್ ಮಾಡ್ತೇನೆ ಎಡ್ಡೆ ನಾನು ಸ್ಯಾರೀಸ್ ಮತ್ತು ಬೈ ಮಲ್ಪುವ ಅಂಚನೆ ಮತ್ತು ಸದ್ಯಾಗ ಇಡೋದು ಹಿಂಗೆ ಪೂಡಿಗೆ ನೀರಿಂದ ಹಂಗಲ್ಲ ಇಲ್ಲಿ ಅದು ತೆಪ್ಪೋದು. ನಾನು ಆ್ಯಕ್ಚುಲಿ ಏನು ಗೊತ್ತಾ, ಕೊರಿಯರ್ ಆಫೀಸಿಡು
పోదు కొరండ పట్ట పట్ట ఆపుండత 2-3 days ఉలై పండ బన్నగానే ఇంకా లేట్ ఆపు బ్యాంగ్లూర్ದು ಅಂಚನೆ ಕೊರಿಯರ್ ಆಫೀಸಿಗೆ ಕೊರ್ದು ಪಟ್ಟ ಒಂದು 2-3 ದಿನ ಟೂಲೆ ಆಗ್ಲಿಗೆ ರೀಚ್ ಆಪುಂಡತ್ತ ಬಂದು ನಾನು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ಅಂಡ ಕೆಲವು ಜನಕ್ಕ ಹೆಂಗೆ ಬರ್ಪುನ ಪೂರ ಕುಡ್ಲಾಡ್ದು ಜಾಸ್ತಿ ಅದೇನು ಕುಡ್ಲ ಫ್ಯಾನ್ಸ್ನಗಳು ಫಾಲೋವರ್ಸ್ನಾಗಲಿ ಇಪ್ಪುಡತ್ತ ಅಂಚದು ಅಲ್ಪಡ್ದು ಆರ್ಡರ್ಸ್ ಮತ್ತು ಬರ್ಕೊಂಡು ಹಿಂಗವು ಕೆಲವು ಕೂಡಿಟ್ಟು ಕೊರಿಯರ್ ಆಪ್ಷನ್ ಇಪ್ಪುಜಿ ಅಂಚನೆ ಕೋಡೆ ಒಂಜಿ ರಿಜೆಕ್ಟ್ ಅಂದು ಸೊ ಅವಿ ಹಿಂಗೆ ಅನ್ಪತ್ತೊಂದು ಪೋಸ್ಟ್ ಆಫೀಸು ಪೋಡು ಅಲ್ಪ ಒಂದಿನ ಪೂರ ಪೋಸ್ಟ್ ಆಫೀಸರು ಕೊರಡು ಹಿಂಗೆ ಪೋಸ್ಟ್ ಆಫೀಸರು ಕೊಡ ತಡಾಪುಂಡ ಅದನ್ನು ಅಂದೇನು ನಾನು ಸೊ ತೂಕ ಪತೆರಬ್ಜಿ ವ್ಲಾಗ್ಸ್ ಬರನೇ ಅವನಿಜ್ಜಿ ಪೊಯ್ ಪಂಡ 100,000 ಉಂಡು ಐಕ್ಯಾನು ಲಾಕ್ಸ್ ಮರದಲ್ಲ ಮಂತಿಜ್ಜಂಡು 2-3 ದಿನ ಬೊಕ್ಕ ಖಾಲಿ ಟೆನ್ಷನ್ ಅಂದೆಟ್ಟೆ ಇತ್ತೆ ನಾನು ಸೊ ಕರೆಕ್ಟಾಗಿ ಲಾಕ್ಸ್ ಮಂತ್ರಲ್ಲಿ ಹೆಂಗೆ ಕಾಯಿಜಿ ಅದಾದ ಟೆನ್ಷನ್ ಏನಂತ ಗೊತ್ತಾಗ್ಲಿಕ್ಕಿಲ್ಲ ಒಂದು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀವಿ ಬೊಕ್ಕ ಹ್ಯಾಂಡಲ್ ಮಾಡ್ಕೊಂಡು ಈಸಿ ಅತ್ತ ಬಂಗೊಂಡು ಅಂಚೆ ಅದು ಅವು ಪುದರ್ನ ಒರಿಪೌನ್ಲ ಅತಿ ಇಂಪಾರ್ಟೆಂಟ್ ಅಂಚದು ಸಾಕಂಡು ಇತ್ತೇನೆ ಜಾಸ್ತಿ ದೂರ ಬೈಜ್ಜಾನ ಇಲ್ಲಾರ್ದು ಇತ್ತೇನೆ ತಿಗಲೆ ಬಿಟ್ಟು ಆತುರ ಕತೆ ಓಕೆ ಗಾಯ್ಸ್ ಬೊಕ್ಕ ಸಿಕ್ಕುವೆ ಹೋದು ಪಾರ್ಸಲ್ ಕೊರ್ದು ನೆಕ್ಸ್ಟ್ ತಿಕ್ಕುವೆ ಬಾಯ್ ಇಲ್ಲಾಗ ಬತ್ತಿತ್ತ ಅಕ್ಕಿ ಇತ್ತಂಡ ಸೊ ಕಾರೈಕೊನವ್ರು ಇತ್ತಂಡ ಒಂಜಿ ಗೋಣಿ ಪಾಡಿಯ ಕಾರಡು ಸೊ ನೆಕ್ಸ್ಟ್ ಗೋಣಿ ಬೊಕ್ಕೊಂಜುಂಡು 3 ದಿಂಡ ಪಕ್ಕಡೆ ವೇಸ್ಟ್ ಆಪುಂಡು ಅಕ್ಕಲ ಬರ್ಪುಜೋಲು ಅಂಚದು ಎಂಕೊಲೆ ಗಂಡಲು ಯೂಸ್ ಆಪುಂಡತ್ತ ಬಂದು ಅಂಚ ಕೊನವರ ಬತ್ತೀನಿ ಮೊನ್ನೆ ಕೀ ಇತ್ತೀಚಿ ಮೊನ್ನೆ ಬತ್ತಿತ್ತ ಮೊನ್ನೆ ಕೀ ಇತ್ತೀಚ ಅಂಡ ಅಂಚ ಅದೇನಿ ಪೋಯ್ದ ಸೊ ಕೀದಿ ಇದು ನೆಕ್ಸ್ಟ್ ಪೋಡು ನೆಕ್ಸ್ಟ್ ನಮ್ಮ ಪೋಯಿನ ಇಲ್ಲಾಗ ಶಿರ್ಲಾಲ ಪೋದಿತ್ತ ಅಲ್ಪತೋನಾಗ ತುಳಸಿ ನೆರೆದಿತ್ತಿಚೇರು ಪಂಡ ತುಳಸಿ ಇತ್ತಂಡ ಬಟ್ ಗಿಡ ಇತ್ತಿಜಂಡ ತೋದು ಬೇಜಾರಂಡ ಅಂಚ ನೆಡ್ಕ ಬಂದು ಎಲ್ಲ ವೈಷ್ಣವಕ್ಕೆ ನಡೊಂದಿತ್ತ ಏನು ಮಲ್ಪನು ಕೆಲವರ ಅಲ್ಲ ದೊಡ್ಡಲ ಪಾಪ ಇಲ್ಲಾಡು ಬೇಲೆ ಮಂತೊಂದು ಸಾಕಪ್ಪುಂಡು ಅಂಚದು ಇಕ್ಕುಲ್ದಾಲ ಪಂಡ್ರೆ ಪೋಪುಚಾರಿಗೆ ಇಲ್ಲದ ವಿಷಯದ ಬಗ್ಗೆ ಪುರ ಅಂಚದು ಯಾನ್ ಬತ್ತಿನಂತ ಇತ್ತನತ ಅಂಚದು ಇಂಕೊಲೆ ತುಳಸಿ ಮಾತನಾಡ್ದು ಅಲ್ಪಡ್ದು ನೆಕ್ಸ್ಟ್ ಪಿದಡಿಯ ಮನಸ್ಸಿಗೆ ಬಂದೆ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತಾರೆ ವೈಷ್ಣವಕ್ಕೆ ದಾನೆ ಲಾಕ್ಸ್ಗೆ ಮಾತ ಬರ್ಪುಚ್ಚಿ ಬಂದು ಅಂಚದು ಎಂಕ ಲಾಕ್ಸ್ ಮಾತ ಜಾಸ್ತಿ ಮಲ್ಪರೆ ಪೋಪುಜ ಪಿದೆ ಪೋನಾಗ ತಿಕ್ಕೊಂದಿಪ್ಪು ಆಂಡ ಲಾಕ್ಸ್ ಮಾತ ಮಲ್ತೊಂದಿಪ್ಪುಜ ಅಂಚದು ಇನಿ ಲಾಗ್ ಮಲ್ಪುಗ ಬಂದು ಲಾಗ್ ಸ್ಟಾರ್ಟ್ ಮಲ್ದಿನ ಒಟ್ಟಿಗೆ ಇತ್ತ ಅಂಚದು ದಯಗ್ ಲಾಕ್ ಬರ್ಪುಜರಿಗೆ ನಮ್ಮ ಲಾಗಿ ಮಲ್ಪುಜ ತಿಕ್ಕೊಂದಿಪ್ಪ ಕೋಡೆ ಮೊರಣಿ ಪೂರ ಲಾಕ್ ಮಲ್ಪುಜ ದಾಶಿನ ಲಾಗ್ ಮಲ್ಪೇರಿಂಗ್ಲಿ ಎಲ್ಲ ಬತ್ತಿತ್ತ ಅಂಚದು ತಾರೈ ಮತ ಪಾಡೋದು ಇದಾಡ್ನಿ ನಂದಜ್ಜಿಡಿತ್ತಿ ಜಾಂಡಲ್ಲ ಬತ್ತಿ ಕೀರ್ತನ ಪತೋಕಂದಿತ್ತ ಕೀರ್ತನ ಅಂಚದು ಮಣಿ ಬತ್ತಿತ್ತ ವೇಸ್ಟ್ ಅಂಡಿ ಯಾನು ಮಾಮಿ ಅಂಚನೆ ಭೂಮಿಕಾ ಪುರ ಬತ್ತಿತ್ತ ತಾರೈ ಕೊನವರೆಗಂಡೆ आणि ಬತ್ತದು ಬಸ್ ಚಾರ್ಜ್ ಪುರ ಪಾರ್ದು ವೇಸ್ಟ್ ಅಂಡ್ ಕಳ್ಳ ತಾರ ಇದ್ದ ಗೋಂಟು ತಾರೆ ತಾರ ಎತ್ತ ಗೋಂಟು ತಾರೆ ಐತೆ ಕೋಣ್ಗೆ ಗೋಂಟು ತಾರೆ ಅದು ನುಂಗ ಅಂಡ ಪುರ ಎಣ್ಣೆ ಕನಾರಪ್ಪನ ಬಿದಾಡ್ನಿ ಎಲ್ಲರದ್ದು
कवड़ा वही रे कंगाड़स तई हटता छे ना जलर तई ना शिवांची टाइलर ನೆಕ್ಸ್ಟ್ ಕೆಲವೊಂದು ಐಟಮ್ ವೈಷ್ಣವ್ಯಕ್ಕಾಗ ಗೆತ್ತೊಂಡ್ರೆ ಇತ್ತನ್ಗೆ ಅಂಚದು ರಿಲಯನ್ಸ್ಗೆ போய் ಇಂದು ಪಂಡೇರು ಅಂಚದು ರಿಲಯನ್ಸ್ ಪೋದು ಕೆಲವೊಂಜಿ ಐಟಮ್ಸ್ ಮತ್ತು ಶಾಪ್ ಮಲ್ತದು ಅರೆಗ್ ಡ್ರೆಸ್ಸಸ್ ಮತ್ತು ಕಲೆಕ್ಷನ್ ಜಾಸ್ತಿ ಬೋಡಿತ್ತನ್ಗೆ ಅಂಚದು ಡ್ರೆಸ್ ಗೆತ್ತೊಂಡೇರು ಜೋಡ್ ರಸ್ತೆಡ್ ವಿಶಾಲ್ ಮಾರ್ಟಲ ಓಪನಿಂಗ್ ಆತಂಡ ನಿವ್ವಾದ ದುಂಬುತುನಗ ಜೋಡ್ ರಸ್ತೆಡ್ ದಾಲ ಇತ್ತೀಚೆ ಇತ್ತ ಕಾರ್ಲದಂಚೆ ಇಂಪ್ರೂವ್ ಅವನ್ ಬರೊಂದುಂಡು ಜೋಡ್ ರಸ್ತೆಲ ಒಂಜಿ ಬಿಲ್ಡಿಂಗ್ಡ್ ವಿಶಾಲ್ ಮಾರ್ಟ್ ಅಂಚನೆ ಭಾರತ್ ಸಿನಿಮಾ ನಮಕ್ ನನ್ನ ಉಡುಪಿಗೆ ಮಾತ ಪೋಡೊಂದಿಜ್ಜಿ ಈ ಪಿಕ್ಚರ್ ಟಾಕೀಸ್ಗ್ ಮಾತ ನಮಕ್ ಮುಟ್ಟಾದ ಭಾರತ್ ಸಿನಿಮಾ ಉಂಡು ಬಟ್ ಕಾರ್ಲಡ್ ಮಾತ ಕೆಲವು ಟಾಕೀಸ್ ಉಂಡು ಬಟ್ ಅವು ಆತ ಹೈಜಿನಿಕ್ ಆದಿಜ್ಜಿ ಅಂಚದು ಇತ್ತ ಬೆಟರ್ ಆಪ್ಷನ್ ಎಂಕ್ಲೆಗ್ ಜೋಡ್ ರಸ್ತೆಡ್ ಎಡ್ಡೆ ಸಿಕ್ಕುದುಂಡು ಭಾರತ್ ಸಿನಿಮಾ ಅಂಚನೆ ವಿಶಾಲ್ ಮಾರ್ಟ್ ಅವು ಮತ್ತು ಬತ್ತಿತ್ತು ಬೋದುಂಡು ದುಂಬು ಇತ್ತಿನ ರಿಲಯನ್ಸ್ಗೆ ನಮ್ಮ ಬತ್ತಿತ್ತ ಐಟೆ ಕಲೆಕ್ಷನ್ಸ್ ಮತ್ತು ಜಾಸ್ತಿ ಸಿಕ್ಕೊಂಡು ಅಂಚದು ಅಡೆಗೆ ಬತ್ತದ ಅರೆಗ್ ಡ್ರೆಸ್ಸಸ್ ಪೂರ ಕಲೆಕ್ಷನ್ ಕೆಲವು ಬೋಡಿತ್ತನ್ಗೆ ಅಂಚದು ಗೆತೊಂಡ್ರೆಗ್ ಬಂದು ಬತ್ತಿತ್ತ ಆನ್ ದ ವೇ ಬರ್ನಾಗ ನಮ್ಮ ಓನರ್ಸ್ ಪೂರ ಮಂತದ್ದು ಬತ್ತಿತ್ತ ಇತ್ತ ಬೋದು ಪೂರ ಬತ್ತ ಏನೊಂಜಿಲ್ ಪನ್ನೋಡಿತ್ತಂಡೆ ಶೇರ್ ಮಲ್ಪೊಡಿತ್ತಂಡೆ ಐಕೋಸ್ಕರ ಯಾನಿತ್ತೆ ವ್ಲಾಗ್ಸ್ನ ಕಂಟಿನ್ಯೂ ಮಂತೊಂದುಲ್ಲ ದಾದನೊಂಜಿ ದಾದ ಪಂಡ ಯಾನ್ ಎನ್ನಿನ ಓಲ ಅವೊಂದಿಜ್ಜಿ ಅವೇ ಮಸ್ತ್ ಬೇಜಾರ ಅವೊಂದಿಪ್ಪುನು ಎನ್ನದನ ಟೈಮ್ಗೆ ಅವೊಂದಿಜ್ಜಿ ನನ್ನ ಒಂದು ಎನ್ನೊಂದಿತ್ತೆ ಬಟ್ ಯಾನ್ ಎನ್ನಿನ ಟೈಮ್ಗೆ ಅವೊಂದಿಜ್ಜಿ ಅವು ಅಂಚದು ಫುಲ್ ಟೆನ್ಷನ್ಡುಲ್ಲ 2 days ಆಂಡ್ ಆ ವ್ಲಾಗ್ಸ್ ಮಲ್ಪಂದೆ ಇತ್ತಿನನೆ ವ್ಲಾಗ್ಸ್ ಏನ ಎಡಿಟ್ ಮಲ್ತ್ ಅಪ್ಲೋಡ್ ಮಲ್ತ್ ಪೋಂದಿತ್ತೆ ಇನ್ನಿ ವ್ಲಾಗ್ಸ್ ಮಲ್ಪೊಡು ಬಂದು ವ್ಲಾಗ್ಸ್ ಮಲ್ಲೆ ನಾನು ಆ್ಯಂಡ್ ಅವಂಚಿನಿ ಗೈಸ್ ನಮ್ಮ ಎಣ್ಣಿನ ಆ ಟೈಮ್ ಆವಡೊಂದು ಎನ್ನುಲ್ಲ ಆ ಟೈಮಿಗೆ ಎಂಕ್ಲೆ ಎಣ್ಣಿನ ಟೈಮ್ಗೆ ಆಪುನ ಇಜ್ಜಿ ಎಂಕ್ಲೆ ಬೊರ್ಚಾನ ಟೈಮಿಗೆ ಏನೇನ ಬೊರ್ಚುಂಡಲ ಎಡ್ಡೆ ಒಂದು ಪೋಪುಂಡು ಎಂಕ್ ಏ ಬೋಡುಂದ ಅನ್ಸುಂಡ ಅವು ಆಪುನ ಇಜ್ಜಿ ಬೇಲೆದ ಸಂಬಂಧಪಟ್ಟ ಏನೇನೋ ಒಂಜಿ ಆವಡಿತ್ತಂಡು ಇಂಕ ಒಯ್ಯದುಲ್ಲ ಯಾಂಡ ಯಾವೊಂದು ಏನು ಬೇಡೊಂದುಲ್ಲ ನೆಕ್ಸ್ಟ್ ಅವು ಏನಂದೆ ಅನ್ನಿಕ್ಲೆ ಪನ್ಪೆ ನೆಕ್ಸ್ಟ್ ವ್ಲಾಗಡೆ ಪಂಡ ಶೇರ್ ಮಲ್ಪುವ ಸೊ ನೆಕ್ಸ್ಟ್ ದಾದ ಪಂಡ ಈ ಸ್ಯಾರಿನ ಮಸ್ತ್ ಜನಕ್ಕೆ ಇನ್ನೊಂದಿತ್ತಾರೆ ಅದೇ ಏನು ಸ್ಟಾಕ್ ಇಜ್ಜಿ ನಿಗ್ಲಿಕ್ಕೆ ಬಂದಿತ್ತೆ ಸೊ ಓನ್ಲಿ ಒನ್ ಸ್ಟಾಕ್ ಲಾಸ್ಟ್ ಸ್ಟಾಕ್ ಒರಿದಂಡು ಎರಿಗಂಡ ಬೋರ್ಡ್ ಇತ್ತಂಡ ಬೈ ಮಲ್ಪುಲೆ ದಯ ಪಂಡ ಇಂಚಿತ್ತಿನ ಪೀಸ್ ನಾನು ಸಿಕ್ಕುಜಿ ಸೇಮ್ ಡಿಸೈನ್ ಬತ್ತಿನ ಸೇಮ್ ಕಲರ್ ಬತ್ತಿನ ನನ್ನ ನಿಕ್ಲಿಗೆ ಒಲ್ಲ ಸಿಕ್ಕುಜಿ ಕೇಂಡ ಐಕೋಸ್ಕರ ಆಕೇನೊಂದಿಪ್ಪುನು ಎರಿಗಂಡ ಇನ್ ಕೇಸ್ ದಯಪಂಡ ಮಸ್ತ್ ಜನ ಈ ಸ್ಯಾರಿ ಪರಿಪೊಕ್ಕ ಮಸ್ತ್ ಜನ ಎಂಕ್ ರಿಕ್ವೆಸ್ಟ್ ಮಲ್ದಾರ ಆಯ್ತು ಪ್ರೈಸ್ ಏತ್ ಹೆಂಗೆ ಕೊರ್ಪರ ಬಂದು ಪೂರ ಕೇಂದಿದ್ದೆ ಬಟ್ ನಿಗಲ್ಗೆ ಏನಾಗ ಅವು ಸ್ಟಾಕ್ ಇತ್ತು ಅಂಚದು ಏನು ಸ್ಟಾಕ್ ಖಾಲಿ ಆಯ್ತು ನಾನು ಬಂದಿದ್ದೆ ಜಸ್ಟ್ 1 ಪೀಸ್ ಒಯ್ದುಂಡೆ ನಿಗ್ಲಿಗೆ ಎರಿಗಿನ ಬುರ್ಚಿಂದಾಂಡ ಯಾನಿ ದಿಗೊಂಡೆ ಅದು ಇಷ್ಟ ಆಯ್ತು ನಿಂಗೆ ಬಟ್ ಇನ್ ಕೇಸ್ ಎರಿಗಂಡ ಬೋಡುಂದಾಂಡ ಖಂಡಿತವಾದ ಏನು ಕೊರ್ಪೆ ಮತ್ತು ಪ್ರೈಸ್ ಬರ್ತದೆ 1300 ಆಪುಂಡು ನಿಕ್ ಬ್ಲೌಸ್ ಪೀಸ್ಲ ಆಯ್ತು ಒಟ್ಟಿಗೆ ಉಂಡು ಅಂಚದ ನೆಕ್ಸ್ಟ್ ಶಿಪ್ಪಿಂಗ್ ಚಾರ್ಜ್ ಪೂರ ಸೇರ್ಪಡೆ ಏನು ಪಾಡ್ನ ಪ್ರೈಸ್ದ ಬಗ್ಗೆ ಪೂರ ನಿಗಲ್ಗೆ ಏನಿತ್ತು ಶಿಪ್ಪಿಂಗ್ ಚಾರ್ಜ್ ಆ್ಯಡ್ ಆಪುಂಡು ಖಂಡಿತವಾದ ಪಂಡ ನಮಗೆ ಶಿಪ್ಪಿಂಗ್ ಮುಟ್ಪದ್ದು ಕಡಬುಡ್ನಂಗೆ ಇಂಕ್ಲೆಲ್ಲ ಚಾರ್ಜಸ್ ಬೋಡುಂಡ ಅಂಚದ ಏನು ಶಿಪ್ಪಿಂಗ್ ಚಾರ್ಜಸ್ ಸೇರ್ಪದೆ ಪಾಡ್ನು ಜಾಸ್ತಿದೆಲ್ಲ ಪಾಡುಜಿ ಏನು ಜಸ್ಟ್ 30 rupees 50 rupees ಇಂಚ ಪಾಡ್ವೆ ಯಾನ್ ಕಡಬುಡ್ನಂಗೆ 100 rupees ಶಿಪ್ಪಿಂಗ್ ಚಾರ್ಜಸ್ ಪೂರ ಬೋರುಂಡು ಕೆಲವೈಕ್ ಅಂಡಲ್ಲ ಯಾನು ನಿಗ್ಲಿಗೋಸ್ಕರ ಕೆಲವೈಕ್ 150 ಅಂಚ ಪೂರ ದಿಯೊಂದುಲ್ಲೆ ಒಂಚೂರು ಲೋ ಬಜೆಟೆಡ್ ಆವಡ್ ನಿಕ್ಲೆಗ್ಲ ಕಸ್ಟಮರ್ಸ್ಗೆ ಬಂದು ಇನ್ನೊಂದು ಆ ಉದ್ದೇಶಡ್ ದಿಯೊಂದುಲ್ಲೆ ಸೊ ಖಂಡಿತವಾದ ಏನು ಫಸ್ಟ್ ಆರ್ಡರ್ಗೆ 100 rupees ಶಿಪ್ಪಿಂಗ್ ಚಾರ್ಜ್ ಇತ್ತು ಬಟ್ ಏನು 50 rupees ಚಾರ್ಜ್ ದೀದಿತ್ತು ಯಾಕಂದ್ರೆ ಫಸ್ಟ್ ಏನು ಆರ್ಡ್ರ್ ಅದ ಅಂಚದು ಸೊ ಇತ್ತೆ ಸೆಂಡ್ ಆತನ ಒಂದು 2-3 ಜನಕ್ಕೆ ಆರ್ಡ್ರ್ ಕಡಬಿಡ್ತೆ ಬೇಗ ಸ್ಯಾರಿನ ಪೂರ ಬೈ ಮಲ್ಪಲೆ ಎರಿಗಂಡಲ ಬೇತೆ ಯಾನು ಖಂಡಿತವಾದ ನಿಗ್ಲಿಗೆ ಸ್ಟಾಕ್ಸನ್ನು ಎದುರು ತೋಚ್ಪಾದು ಖಂಡಿತವಾದ ಸ್ಯಾರೀಸ್ ಪೂರ ಬರ್ಪುಂಡು ವೆಯ್ಟ್ ಮಲ್ತೊಂದಿಪ್ಲೆ ಏನು ಬೊಕ್ಕ ನಿಗ್ಲಿಗೆ ಸಿಕ್ಕು ಗೈಸ್ ಬೈಯಾಗ ಒಂಚೂರು ಮಾರಿಗುಡಿ ದೇವಸ್ಥಾನ ಪೋಂಡು ಅಪ್ಪಗ ಏನು ನಿಗ್ಲಿಗೆ ತಿಕ್ಕು